ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಇಂಕ್ಲ ಒರುಡು ಕಂಬ್ಳ ಸೊ ಅರಿಬೈಲ್ದ ಕಂಬ್ಳಗ ಅರಿಪೊಡಿ ಮನ್ಪುನ ಒಂಜಿ ಕ್ರಮ ಉಂಡು. ಸೊ ಇಂಚ ಅರಿಪೊಡಿ ಮಂತೊಂದುಲ್ಲ ಇಂಚ ಉಂಡೆ ರೆಡಿ ಆಂಡು. ಸೊ ಓಕೆ ನಮ್ಮ ಪೋಯಿ ನಿಕ್ಲೆನ ಲೆಜನ್ ಪೋಪೆ ಅರಿಬೈಲ ಕಂಬ್ಳಗ್ ಒಂದು ಸಾದಿರೆ ಪೋವೊಂದುಲ್ಲ. ಇಂಥ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಪ್ಲೀಸ್ ಶೇರ್ ಮಲ್ಪುಲೆ. ಎತ್ತಿಯ ನಾನು ಗಾಡಿ ಪಾರ್ಕಿಂಗ್ ಅಂತದ್ದು ಪೋಂಡ എന്നൊಟ್ಟಿಗೆ ನಿಕ್ಲಪ್ಪಲ್ಲಿ ತೋಜಾವೆ ಒಂದು ಫುಲ್ ಕಂಡ ಮಾತ ಉಂಟು ಮುಲ್ಪ ನಡ್ಕೊಂಡು ಪೋಂದುಲ್ಲ ಐತೆ. ಸಂತೆ ಜಾತ್ರೆ ಮತ್ತು ತೂಂದೆ ವರ್ಷನೇ ಉಂಡು. ಕೊರೋನಾ ಬತ್ತೆ ಕೋಲ ಜಾತ್ರೆ ಸಂತೆ ಅಂತ ಏರ್ನಿಜಿ ಇದು ಆಫ್ಟರ್ ಲಾಂಗ್ ಟೈಮ್ ಆಯ್ದಕ್ಕ ತೂಯಿನಿ ಸಂತೆ ಇತ್ತನು ಅದು ಕಂಡದ ಬರೀ ಫಸ್ಟ್ ಹಿಂಗೆ ಕಂಬಳದ ಕಂಡಗೆ ಹೋಯ್ನಿ ಪಕ್ಕ ತೋಜಾವೆ ದೇವಸ್ಥಾನ ದೊಂದಿತ್ತನು ಬಯ್ಯಾನ ಹೋಯ್ನಿ. ಸೊ ಮುಗಿಯೊಂದು ಬತ್ತಿತ್ತನು ಸ್ವಲ್ಪ ಕಂಬಳ ಪಂಡ ಕಾಂಪಿಟೇಷನ್ ಅತ್ತು ಎಷ್ಟು ದುಂಬುರ್ದಕ್ಕ ಮಂತೊಂದುಲ್ಲ ಮಂತನ ಒಂಜಿ ಕಟ್ಟಲೆಕ್ಕ ಅಂಚನೆ ಏರುನು ಕಂಡರು ದಾದ ಮನ್ಪೇರು ಪೈಕ್ ಏರು ಗಿಡಪ್ಪನೆಂದು ಮನ್ಪೇರತ್ತ ಅಂಚ ಅಂಚ ಮಾತಾಡಿಕ್ಕೆ ರಾಪ್ ಮತ್ತೆ ಪ್ರೈಸ್ ಕಾಸು ಅಂಚತ್ತು ಒಂದು ಖಾಲಿ ಕಂಡರು ಏರು ಗಿಡಪ್ಪನೆಂದು ವರ್ಷಲ ಹಾಕೊಂಡಿದೆ ಮಸ್ತ್ ಶಕ್ತಿ ಉಂಟು ಮುಲ್ಪದ ಕಾರ್ಮಿಕೊಂಡು ಇದು ನಾಗದೇವಿಯರ ದೇವಸ್ಥಾನ ಅವ ಲಾಸ್ಟ್ಗೆ ತೋಜಾಗ ಈಗ ಕಂಡದ ಪುಣಿತೆ ಹೋಗೊಂಡಿಲ್ಲ ಮಸ್ತ್ ಜನ ಒಳ್ಳೆಯದು ಪ್ರಣಮೂಲಿ ಹಬ್ಬಗ ಫೋನ್ ಪರ ಇತ್ತೆ ಜನ ಅವಲ್ಲ ఎవరినలా ಫೋನ್ ಇಜ್ಜಿನ ವರ್ಷಲ ಎಡ್ಡೆ ಗ್ರ್ಯಾಂಡ್ ಅದು ಕಂಬಳ ಆಪುಂಡು ಪ್ರೋಗ್ರಾಮ್ ಆತುಪ್ಪುಂಡು. ಬಟ್ ಈ ಸತಿ ಮುಲ್ಪದ ಟ್ರಸ್ಟ್ದವರು ತೀರ್ದೇರು. ಸೊ ಅಂಚ ಅದು ಗ್ರ್ಯಾಂಡ್ ಇಜ್ಜಿ ಮಲ್ಪುಂಡು ಮಾತ್ರ ಜಾತ್ರೆ ಇದನ್ನ ಮ್ಯೂಸಿಕಲ್ ನೈಟ್ ಅಂಚ ಮಾತುಪ್ಪುಂಡು. ವಿಡಿಯೋ ಮಸ್ತ್ ಲೆಂತ್ ಆಪುಂಡು ಪಂಡದು ಚೂರು ಫಾಸ್ಟ್ ಇರ್ತದೆ ವಿಡಿಯೋ. ಏರು ಗಿಡ ತೊಂದಿಲ್ಲ ಬಿಟ್ಟೆ ಚಂದ ನಿಕ್ಕಿದೆ ಏದು ತೀರ ಶೋಕ ಆಯ್ತು ಇಂಕ ಚೂರು ದೂರ ಇತ್ತ ಸರಿ ತೋಜಿಜಿ ಮಸ್ತುಂಡು ಕಂಡೋಡು ಏರುಕುಲು ಮಾತ ಇಂದು ಕಿನ್ನೇರಿ ಏರು ಸಾರಿ ಮಸ್ತನು ಮುಗಿಯೋನು ಬರ್ತಾನೆ ಪೋನ ಲೇಟ್ ಆಗಿತ್ತಾನೆ ಮುಗಿಯೋನು ಬರ್ತಾನೆ. ಇದು ಏರನ್ನು ದಿಕ್ಕಿರಕೊಂಡು ಒಂದಿಲ್ಲೇರು ಆಂಡೈನು
ಎರುದು ಇರ್ದು ಮೂಲೆ ತೋಡುಂಡು ಅವಳು ತೆಕ್ಕದು ಇಲ್ಲಡೆ ಕೊನುಪ್ಪನೆ. ಲಾಸ್ಟ್ ಜೋಡಿ ಅದಕ್ಕೋಡು ಫೈನಲ್ ಬರ್ತಾನೆ ನೀರಕ್ಕೂ ಮುಗಿಯೊಂದು ಬರ್ತಾನೆ. ಜನ ಎಲ್ಲ ಕಮ್ಮಿ ಕಮ್ಮಿ ಬರ್ತೀರು ಒಂದು ಬರೋಣಿರ್ತೀವಿ ಜನ. ಇರುನ್ ಪದೊಂದು ಬಲಿಪರೇತು ಬಂಗ ಈ ಕಂಡೋಡು ಆತೆ ಪ್ರಾಕ್ಟೀಸ್ ಮಾತ ಬೋಡ ಅದು ಕೂಡ ಇತ್ತು. ಎರುನ್ ಆತೆ ಶೋಕು ಸಾಂಕೋಟ್ಲ ಇದು ಮಸ್ತ್ ಬೇಲೆ ಮಸ್ತ್ ಖರ್ಚೆಲ್ಲ ಒಪ್ಕೊಂಡು ಎರು ಆತೆ ಶೋಕು ಅದು ಬರಲು ಅಂತ ಮಾತ ಕೊನಪ್ಪೇರು. ತುಳುನಾಡದೊಂಜಿ ಕಲೆ ಯಕ್ಷಗಾನ ಇಂಚನೆ ಕೋರ್ದಟ್ಟ ಕಂಬಳ ಮತ ನಮ್ಮೊಂಜಿ ತುಳುನಾಡದ ಪನೊಲಿ ದಾದ ಜಾಸ್ತಿ ಎಂಕೈತ ಬಗ್ಗೆ ವಿವರ ನನ್ಪೇರ ಗೊತ್ತಿಜ್ಜಿ ಪಕ್ಕದ ದಾಯ ಗೊತ್ತಿಜ್ಜನೆ ಪನ್ಪನೆ ತೂಪ ಆತೆ ಸಂಸ್ಕೃತಿ ಪನೊಲಿ ನಮ್ಮ ಆಚಾರನೆ ಮಲ್ಪುನ ಮಾತ. ಕಲ್ಚರ್ ನಮ್ಗೊಂದು ಪ್ರೌಡ್ ಅಲ್ಲ ಪ್ರೌಡ್ ಫೀಲ್ ಬರ್ತದೆ ಮಾತಾಡೋದು. ನಮ್ಮ ಪುಣ್ಯವಂತ ಕೊಡು ಈ ತುಳುನಾಡು ಪುಟ್ಟೋಡನ್ನ ನಮ್ಮ ಸಂಸ್ಕೃತಿ ಕಲೆನ ಮಾತಾಡುವಾಗ ನಮ್ಮನೆ ಒಂಜಿ ಭಾಗ್ಯಶಾಲಿ ಪನೊಲಿ ಆತ ನಮ್ಮ ಆಚರಣೆ ಮಾತಾಡುವಾಗ. ನಮ್ಮ ತುಳುನಾಡು ನಮ್ಮ ಒಂಜಿ ಪುಟ್ಟನೇ ನಮಕ್ ಭಾಗ್ಯ ಅನ್ಕೊಳಲಿ. ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಮಾತಾಡುವಾಗ ಪರಶುರಾಮನ ಸೃಷ್ಟಿದ ಈ ಭೂಮಿ ನಮ್ಮ ತುಳುನಾಡು. ಪನ್ನೆಟ್ಟು ತಪ್ಪಿತ್ತನ ಸಾರಿ ನನಗೆ ಗೊತ್ತಿತ್ತು ಮತ್ತೇನು ಪನ್ನೆ ಇತ್ತೆ ದೇವಸ್ಥಾನಗ ಪೋಯರೆ ಪೋಂದುಲ್ಲ ಅದಾದ ನಾನು ನೇಮ್ ಅದಾದ ಉಪ್ಪುಡು ನೆತ್ತ ಬಗ್ಗೆ ಇಂಕ ಅದು ಕರೆಕ್ಟ್ ಗೊತ್ತಿಜ್ಜಿ ಅರದೆಲ್ಲ ಪೂಜೆ ಇತ್ತೇರು ಇದು ಭತ್ತ ಅದನ್ನು ಉಂಡು ಅವು ಇದಕ್ಕ ನಮ್ಮ ಪರಿಯರ ಬಲ್ಲಿ ಏಕ ದುಂಬು ಬರೋಡು ಉಂಡು ಎಂಚಂದ್ರು ಬೇಗ ಬತ್ತಲ್ಪದ್ದು. ನಾನು ದೇವಸ್ಥಾನಕ್ಕೆ ಹೋಗ್ತಿದ್ದೆ.
ಇದುವೇ ಅರಿಬೈಲು ದೇವಸ್ಥಾನ. ಇದು ಒಳ್ಳೆ ಶೂಟ್ ಮಲ್ತಿದ್ದು ಇದು ನಾಗದೇವಿಯರ್ನ ದೇವಸ್ಥಾನ. ಇದು ಬೊಳ್ಳಿದಾಗೆ ಮಾತ ಇದು ಶೋಕಿತ್ತು ಕರಿಮನೆ ಮಾತ ಸಂತೆ ಎಕಡೆ ಪೋನಾಗ ಡೀಟೇಲ್ ಅದು ತೋಜ ತೋಜ ಒಂದಿಲ್ಲ. ಈಗ ಮಸ್ತ್ ಖುಷಿ ಅನ್ನೇನು ಮಾತ ತೂನಾಗ ದಾಯಪಂಡು ಇದು ವರ್ಷ ಅಂಡು ತೂ ಅಂದೆ ಒಂಜಿ 2 ವರ್ಷ ಅಂಡ ಕೊರೋನಾ ಬತ್ತದಾಗ ದೂರಲ್ಲ ಪಾಯರ್ಲು ಇಚ್ಚಿ ಆ ಜಾತ್ರೆ ಎಲ್ಲ ಗೌಜಿ ರಾಪುನೆಲ್ಲ ಇಚ್ಚಾತ. ಸೊ ಅಂಚಾತು ಏತು ಪರ್ಸಿಗೆ 250. ಇತ್ತೆ ರಿಟರ್ನ್ ಬರೋದಿಲ್ಲ. ಓಕೆ ಫ್ರೆಂಡ್ಸ್, ಇಂಥ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಪ್ಲೀಸ್ ಶೇರ್ ಮನ್ಪುಲೆ, ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ. ಓಕೆ ಬಾಯ್.